ಮತ್ತೆ ನಮಸ್ಕಾರ ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಬಾತಿರಲಿ ಸ್ವಾಗತ. ಇನ್ನು ಮಂಗಳಾರದ ದಿನ ಎಂಕ್ಲೆ ಮಂಗಳಾರದ ದಿನ ಏಪಲ ನೀರು ಬರ್ಪುಜಿ. ಸೊ ಇನ್ನು ಅಂಚದ ಎಲ್ಲ ಆಡ್ದು ನೀರು ಕಾಸ್ಕೊಡ್ದು ನೀರು ಪತ್ತೊಂದುಲ್ಲ ಟ್ಯಾಂಕಿಗೆ. ಸೊ ಇನ್ನು ಆಯನ ಅಕ್ಕನಕ್ಕ ಬರ್ತಾರೆ ಅಂಚದು ಮಸ್ತ್ ನೀರು ಬೋರ್ಡ್ ಹಾಕೊಂಡು ಅದಕ್ಕೋಸ್ಕರ ನೀರು ಪತ್ತೊಂದುಲ್ಲ ಟ್ಯಾಂಕಿಗೆ. ಅಂಚನೆ ಕೋಡೆ ಮಿಗ್ಗೆ ಪೊಳಲಿ ಜಾತ್ರೆ ಬುದಿತ್ತೆ. ಸೊ ಬನ್ನಾಗ ಹೆಂಗ ಹನಗ್ಲ ಮಿಗ್ದಿನ ಬಾಲೆಗ್ಲ ಗುಬ್ಬುನ ಬತ್ತೊಂಬೈದೆ ಒಂಜಿ ಗಾಡಿಗೆ 500 ರೂಪಾಯಿ ಕೊಡ್ತೇವೆ. ಸೊ 1,000 ರೂಪಾಯಿದ ಗಾಡಿ ಲಾಯ್ಕೊಂಡು ಮಾತ್ರ. ಸೊ ಜೋಕ್ಲೆಗ್ ಗೊಬ್ಬುನೆಟೆ ಆಸತೆ ಅಂಚದು ಗೊಬ್ಬುನ ಬತ್ತೊಂಬತ್ತಿತ್ತೆ. ಅಂಚನೆ ಉಲಾಯಿ ತಿಂಡಿಗೆ ರೆಡಿ ಆವೊಂದುಂಡು. ಮೆಗ್ದಿಗೆ ಇಷ್ಟ ಬಂದ ಅಮ್ಮ ಪೂರಿ ಮಲ್ತೊಂದುಲ್ಲೇರು. ಮುರಣಿಯವರು ಮಲ್ತೇರು ಬಟ್ ಇನ್ನಿತ್ತೆ ಹಾಲು ಬೈದುಲತ್ತೆ. ಸೊ ಅಲ್ಲಿಗೆ ಪೂರಿ ಪಂಡ ಮಸ್ತ್ ಇಷ್ಟ ಅಂಚದು ಪೂರಿಗೆ ರೆಡಿ ಮಲ್ತೊಂದುಲ್ಲೇರು. ಫೈನಲಿ ಎಂಕ್ಲ ಪೂರಿಲ ಬಾಚಿಲ ರೆಡಿ ಆಂಡ್ ನನ್ನ ಚಾಪರ್ದು ಸುಮಾರು ಬೇಲೆಂಡು ತೂಕ ಏನ ಪೂರ ಆಪುಂಡು ಪಂಡ್ದು. ಅಮ್ಮ ಸುಮಾರು ತರಕಾರಿ ನಡ್ತೇರು. ಬಸಳೆ ಆ್ಯಡ್ ಪತ್ತೆ ಆ್ಯಡ್ ಬದನೆ ಆ್ಯಡ್. ಸೊ ಐಕ್ ನೀರು ಮೈತೊಂದುಲ್ಲೇರು ಕಾಂಡೆಲ್ಲ ಹಾಕಿದ ಡೈಲಿ ರುಟೀನರ್ನ ಅವೇ ತರಕಾರಿಲಿ ನೀರು ಮೈಪುನ ಕಂಗ್ಲೆಗೆ ನೀರು ಪತ್ತನವರ. ಸೊ ನೀರ್ದ ಬಂಗ ಉಂಡು ಬಟ್ ಎಂಚಾಂಡ್ಲ ಕೊಂದು ಐಕೊಂಜಿ ಮೈಪುರು ದಾಯಪಂಡ ತರಕಾರಿ ಅರೆಗ್ ಇಷ್ಟ ಬೊಕ್ಕ ಪೊಪ್ಪಗ್ಲಂಚನೆ ತರಕಾರಿ ಜಾಸ್ತಿ ಅದು ಇಲ್ಲಲ್ಲಿ ಮಲ್ಪುನ ತರಕಾರಿ ಇತ್ತ ಎಂಕುಲು ಮದ್ಮೆ ಹಿಡ್ದು ಪೋಯಿ ಬೊಕ್ಕ ತರಕಾರಿ ಜಾಸ್ತಿ ಮಲ್ಪುನು. ಸೊ ಅಮ್ಮ ಪತ್ತೆ ಏನಾಡ್ತಿರ್ ತುಳಿ ಎತ್ತು ಲಾಯ್ಕ್ ಆತನು. ಅಂಚನೆ ಯಾನ್ ಕುಂಟರ್ದೊಂದಿತ್ತೆ. ಸೊ ಇನಿ ಮಾತ ರಿಸಲ್ಟ್. ಸೊ ಚೊಮ್ಮೆನಲ್ಲ ರಿಸಲ್ಟ್ 1 ಗಂಟೆ ಬರ್ಪುಡು ಬಂತೇರು. ಸೊ ನಮ್ಮ ವೆಯ್ಟ್ ಮಲ್ತೊಂದುಲ್ಲ. ಹಾಯ್ ಹಾಯ್ ಅಚ್ಚಕ್ಕ ಹಾಯ್ ಅಚ್ಚಲಿ ಅಚ್ಚಲಿ ಹಾಯ್ ಮೂಂಗುತ್ತುದುಂಡಿಯ ಅಚ್ಚಲಿಗ್ ತಗ ಅಚ್ಚಲಿಗ್ ಮೂಂಗುತ್ತುದುಂಡಿಯ ಡಿಂಗಿಡಿಂಗ ಅಲ್ಲಿ ಓ ಎತ್ಕಂತಾರು ಯವ್ವ ಯವ್ವ ವಾ ಬಲಿ ಬಲಿ ಐಸ್ ಕ್ರೀಮ್ ಪಾಸಾ ಏನ ರಿಸಲ್ಟ್ ಬರ್ತೀನಿ ಪಾಸಾ ಫುಲ್ಲು ವೆರಿ ಗುಡ್ ಫುಲ್ಲು ಹಾಯ್ ಏರಡ ನಮಸ್ತೆ ಹಾ ಮೆಲ್ಲ ಮೆಲ್ಲ ತಾಗುಣು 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 ಮಾತಿರಲ್ಲ ಸೌಖ್ಯ ನಡ್ತ ಬರ್ತೀನದ ನಡ್ತಂದು ಓದ್ತೀನದ ಪೊಯ್ ಲೈ ಬೈ ಅವು ಲೈ ಬೈ ಜಿಪ್ಪುದ ಯಾವುದಾಯ ಬಾಡ್ದಿಜ ಬ್ಯಾಗ್ ದಾಪೆದ ತುಲಗೆ ಆಪೆದ ಫ್ರಿಡ್ಜ್ ಮೆಲ್ಲ ಸ್ಟಿಕ್ ಸ್ಟಿಕ್ ಏನ ಕೊರು ಕೊರು ಮಾತಿರಗ್ಲ ಏನು
ಬದಾನೆ ಚಾಕ್ಲೇಟ್ ಬರ್ತನೆ ಚಾಕ್ಲೇಟ್ ಅಕ್ಕ ಅಕ್ಕ ಅಲ್ಲ ಏತ್ ಮಾರ್ಕ್ಸ್ ಪಾಸಾ ಪೂರ ಎಡ್ಡೆ ಮಾರ್ಕ್ಸ್ ಉಂಟಾ గాన్ల ఎడ్డేనా గాహనల పాసాయి గాన్ల పాస్ అయ్యద్దా ఈయనమే నరకది తిప్పు మేయిద్దా ఊర రాసి పుడుతాయి ఫ్రిడ్జ్ గత ఐస్ క్రీమ్ గత బరడు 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 ఇంకా ಹೆಂಗೆ ಬಾಕಿದ ಫ್ರಿಜ್ ಇರ್ದಿಲ್ಲ ತುಗ ಹೆಂಗೆ ಕೊಂಚ ಕೊಡ್ದಿ ಪೆಸ್ಪಿ ಒಂದು ನೀರು ಹಾಕ್ತಾನೆ ಪೆಸ್ಪಿ ಐಡಿಯಾ ಅಲ್ದ ಲಾಯ್ಕೊಂಡು ಓ ಅಮ್ಮ ನೀ ಕೊರ್ಡ ಅಲ್ಲಿ ಚುಮ್ಮಿ ಕೊಡ್ತಿದ್ದೆ ಅಕ್ಕಗೊಂಡು ಜ್ಯೂಸ್ ಬರ್ದತ್ತಿನ ತುಗ ಮುಗುತಿ ಅಶೋಕ್ ತೋಜನು ಗಂಟೆ ಆಯ್ತಂಡ ನಾಲ್ ಇತ್ತೆ ಈ ಬ್ಲಾಗನ್ನು ಕಂಟಿನ್ಯೂ ಮಾಡ್ತದಲ್ಲ ಮಧ್ಯಾಹ್ನ ಒಣಸಾದು ಬೊಕ ಜಿತ್ತಿನಾಗಲು ಇತ್ತೇನೆಲ್ಲ ಹಾಕಿನಿ ಅಂಚ ಅಕ್ಕ ಮತ್ತೊಲತೆ ಸೊ ಇನಿ ಖುಷಿದ ವಿಷಯದ ಏಮಂಡ ಇನಿ ಮಾತೇನಲ್ಲ ರಿಸಲ್ಟ್ ಸೊ ನಿಕುಲ ಜೋಕುಲ ರಿಸಲ್ಟ್ ತೋರ್ಪೋದಲ್ಲ ಎನ್ನ ಮಗನ ರಿಸಲ್ಟ್ ತೋರ್ಪೋಯರು ಖುಷಿಯೇ ಬಟ್ ಇನ್ನು PUCದ ರಿಸಲ್ಟ್ ಚುಮ್ಮಿನ ರಿಸಲ್ಟ್ ಸೊ ಮಸ್ತ್ ಖುಷಿ ಅಂದನು ದಯಬಂಡ ಅಲ್ಲಿ ಡಿಸ್ಟಿಂಕ್ಷನ್ ಪಾಸ್ ಆಗ್ತಲ್ಲ ಹೈತಲೆಕ್ಕಡು ಇನಿ ಎಂಕುಲು ಸೇವೆದಡ್ಡೆ ಮಲ್ತೊಂದುಲ್ಲ ಬೊಕ್ಕ ಕೋರಿ ಸಾರು ಮಲ್ತೊಂದುಲ್ಲ ಚುಮ್ಮಿನ ಲೆಕ್ಕಡು ಸೊ ಖುಷಿ ಅಂಡ್ ಜೈದೊಲು ಬೊಕ್ಕ ಏನು ತೋಚ್ಪಾವೆ ಅಲ್ಲ ಮಾರ್ಕ್ಸ್ ಡಿಸ್ಪ್ಲೇ ಮಲ್ಪೇನೆ ಅಂಚದು ಅಮ್ಮ ಸೇಮೆದಡ್ಡೆಗೆ ಅರಿವಾಡ್ದೇರೆ ಕಡೆ ಮಧ್ಯಾಹ್ನ ಸೊ ಕೋರಿತ್ತೆ ಬರೋಡು ಅಂಚಾಗ ಕಡೆಯರೆ ಪೂರ ಸಿದ್ಧತೆ ಮಲ್ತೊಂದುಲ್ಲ ಅಂಚಿನಿ ಅಕ್ಕನ ಲೆಕ್ಕಡಿನಿ ಇನಿ ಸೇಮದಡ್ಡೆ ಎಲ್ಲ ಅಕ್ಕನ ಲೆಕ್ಕ ಅಕ್ಕ ಮಲ್ಪುನಿನಿ ಸೇಮದಡ್ಡೆ ಎಲ್ಲ ಕೋರಿದ ಸಾರ್ಲ ಉಂದಲ್ಲ ಜೈದೋಲ್ ಚುಮ್ಮಿ ತೆಡ್ಲು ಬರೋದುಂಡ ಅಂದ್ ಗೊತ್ತುಜ್ಜಿ ಅಂದಿಯಾ ತೆಡ್ಲು ಬರೋದುಂಡು ಬರೋದುಂಡು ಸುತ್ತ ಕುಂಟು ಪೂರ ಕಾಂಡ ಅರ್ದು ಬರ್ದ ಇನ್ಗೆ ಎಪ್ಪೋಡು ಅಲ್ಲೇ ತಿಡ್ಲಮ್ಮ ಎಲ್ಲರದೊಕ್ಕ ಮಲ್ಲ ಜಾತ್ರೆ ಸ್ಟಾರ್ಟ್ ಮೂರನೇ ಶನಿವಾರ ಶುರು ಆಗ್ತನಿಗೆ ಬಟ್ ನಮ್ಮ ಅಡಿಗೆದ ಪೂರ ಎಲ್ಲರದೊಕ್ಕತ್ತ ಮಲಮಲ್ಲ ಅಡಿಗೆ ಬಣ್ಣ ಮೂಡೆ ಒಕ್ಕ ಅವೆಲ್ಲ ಸ್ಟಾರ್ಟ್ ಇನ್ನು ಅಮ್ಮ ಅರಿಬಾರ್ದೇರು ಮಂಡೆ ಚಲ್ತೊಂದಿಲ್ಲ ದಯಬಂಡ ತಿಡ್ಲು ಬತ್ತದು ಕರೆಂಟ್ ಪೋಂಡ ಅರಿ ಅವಲಿಯಪ್ಪನು ಎಲ್ಲ ಏತ ಜನ ಕೊಣಸ್ಕೊರೆಂಡು ಪಪ್ಪನ ಫ್ರೆಂಡ್ಸ್ ನಾಕ್ಲೆಗೆ ಅಂಚ ಅದು ಜಾತ್ರೆದಲ್ಲಿ ಕಡೆ ವರ್ಷ ಎಲ್ಲ ಕೊರ್ಪೇರಾರು ಅಂಚ ಕರೆಂಟ್ ಪೋಂಡ ಏನು ಅಲ್ಪ ಮಂಡೆ ಬೆಚ್ಚ ಮಲ್ತೊಂದಿಲ್ಲೇರು ತೆಡಿಲ್ ಬರೋದುಂಡು ಸೊ ಎಂಕುಲು ಬತ್ತಿನದು ಇಂಚ ಬರ್ಸನೆ ಸೊ ಸೇಮದಡ್ಡೆ ಮಲ್ಪೊಡಿದಿ ಸೊ ಅಂಚಾದ ಬುಕ್ ಕರೆಂಟ್ ಪೋತುಂಡು ಒಂಜಿ ಮೈಟ್ ಒಂಜಿ ಮೈಟ್ ಎಲ್ಲೆಗ್ ಒಣಸ್ಕೊರ್ರೆಂಡು ಅಂಚಾದ ಅಮ್ಮ ಅಡ್ಡೆ ಕರಿ ಪಾಡ್ದೇರು ಬೊಲ್ಲ ಅರೆಬೊಲ್ಲ ಅಂತೆಲ್ಲ ಉರ್ದುಲ ಸೊ ಇವಿಲ್ಲ ಕಡೆಯೋಡು ಮಂಡೆ ವೆಚ್ಚ ಆತಂಡೆ ಗಾಡಿ ಬೀಜೊಂದುಂಡು ಬರ್ಸ ತೋಜಿದುಂಡು ಇನ್ನಿಲ ಉಂಡ ಅಂತೆಡ್ಲು ಕರೆಂಟ್ ಪೋಂಡು ಅಮ್ಮ ಕಡ್ಯಾರೆ ಪಾಡ್ದಿರು ಈತ ತಿಡಿಲ್ ಬರ್ಪುಂಡು ಅಂದು ಮಾರೆ ಚುಮ್ಮಿ ಕಮ್ ಏ ಬರ್ಸ ಹರಿದೊಂದು ಬತ್ತುಂಡು ಕೀತು ನಾ ಪ್ಯಾಂಟ್ ಉಂಡು ರಡ್ಡು ಕಮ್ ಓ ದೇವರೇ ಬರ್ಸ ತೋಜುಂಡು ಊರು ಗಾಳಿ ಬರೋದುಂಡಲ್ಲಿ ದೂಡು ಬೋ ಕಣ್ಣು ಮುಚ್ಚಿ ದೂಲ್ ಬರ್ಪುಂಡು ಕಣ್ಣು ಮುಚ್ಚಿ ಈ ಗಾಳಿ ಡೈರೆಕ್ಟ್ ನಾನು ಬರ್ಸ ಕನ್ನ ಸೇಮದಡ್ಡಿ ಗ್ರೈಂಡರ್ ಬದ್ ಮಲ್ತಾನ ಫ್ರಿಜ್ ಇದ್ದಾನ ಪೂ ತಿಪ್ಪು ಅಚ್ಚಕ್ಕ ಬಿರುಗಾಳಿ ಗಹನ ಓ ದೇವರೇ ಗಾಳಿಯೋ ಗಹನ್ ಹಾಯ್ ಮೋಡ ಪೂರ ಪೋಂದುಂಡು
ಗಾಳಿ ಅರದೊಂದು ಬರೋದುಂಡು ಗಾಳಿ ಅವ ಅಲ್ಪ ಮರ ಉಂಡದ ಮಳೆಯಂತೆ ಚಾಚಿದ ಕೈಗೆ ಆಕಾಶವೇ ತಾಗಿದೆ ಗೀಚಿದ ಹಾಗೆ ಮಳೆ ಬೆಳ್ಳೆ ಮೈ ಸೋಕಿದೆ ಹೊಸ ಮನ್ವಂತರ ಶುರುವಾಗಿದೆ ಆಗಿದೆ ಈಗ ಮೊದಲ ಮಳೆಯಂತೆ ಎದೆಗೆ ಇಳಿದೆ ಮೆಲ್ಲಗೆ ಓಕೆ ಚಾ ರೆಡಿ ಆಗಿದೆ ಕೊರ್ಲೆ ಮಾತ್ರ ಬಾಜಿ ಇಜ್ಜಿ ಖಾಲಿ ಇಂದು ಮಾತ್ರ ಜೋಕ್ಲೆ ಫಸ್ಟ್ ಕೊರ್ಲೆ ಬಕ್ಕ ಮಲ್ಲಾಕ್ಲೆ ಅಪ್ಪೆ ಜೋಕ್ಲೆ ಫಸ್ಟ್ ಕೊರ್ಲೆ ಬಕ್ಕ ಮಲ್ಲಾಕ್ಲೆ ಚಿಂಟು ಗೊಂಜಿ ಕೊರು ಇನ್ನೊಂಜಿ ಬಾಲೆಂಡು ಮೂರೊಂಜಿ ಬಾಲೆಂಡು ಡಿಸ್ಟಿಂಕ್ಷನ್ ಪಾಸ್ತ ಬಾಲೆ ಅವು ಉಂಡ ಯಾವ ಎಂಗೊಂಜಿ ಚಳಿಕ್ ಚಾ ಅಮ್ಮಿ ಗೊಂಜಿ ಕೊರು ಚುಮ್ಮಿ ಗೊಂಜಿ ಪಾಡ್ದು ಜರ ಸೆಕ್ ಕೊಂಜಿ ಕಲ್ಲೆ ಸೆಕ್ಕರದ ಡಬ್ಬಿ ಪೂರೆಕ್ಲ ಪಡ್ಗ ಮುಚ್ಚಿದೆ ಚೌಲಿ ಹಾಪುಡಕ್ಕ ಅಯ್ಯೋ ದೇವರ ಸೆಕ್ಕರೆ ಪಾಡ್ದಿ ಜೇರಿಗೆ ಎಂಗ್ ಬೆಚ್ಚ ಬೋಡು ಚೌಲಿ ಅಂಡ್ ಡಬ್ಬಿ ಪರಿಯನೈ ಏರ್ ಶುಗರ್ ದಾಗ್ಲೆ ಏರ್ ಲೆಜ್ಜೇರ್ ಚಮಚ ಕಲ್ಲೆ ನಾನು ಐದು ಮಿತ್ತು ನಾನಂಜಿ ಕೊರ್ಪೀರ್ಗೆ ಏರೇಗ ಅಶಿದಾಗರ್ಲೆ ಆಡ ಚಾ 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 ಒಂಜಿ ಬರಡಿ ಇಂಚಿ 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 ಇಂಕೊಂಚ ಚಾ ಬರಡಿ ಇಂಕೊಂಚ ನಮ್ಮ ಸಕ್ಕರೆ ಬಡ್ದಿನ ಚಾ ರೆಡಿ ಅಂಡ್ ದಾದಾ ದಾದಾ ಹಾ ವಾ ತಾಜ್ ಸೂಪರ್ ತಾಜ್ ತಾಜ್ ಮಹಲ್ ಬಲ್ದುಂಡು ಫೈನಲಿ ಕರೆಂಟ್ ಬತ್ತನು ಸೊ ಸೇಮೆ ದಡ್ಡೆಗ್ಲ ಕಡೆ ದಾಂಡ ಇಂಕಲ್ನ ಇತ್ತೆ ಎಲ್ಲ ದಡ್ಡಿಗೆ ಮೂಡೆಗ್ಲ ಬಂದ ಕಡೆ ಒಂದುಲ್ಲ ಅಂಚನೆ ಅಕ್ಕ ಕೋರಿಗೆ ಸಾಮಾನು ಜತ್ತೊಂದುಲ್ಲ ಇನಿ ಹೋಮ್ ಮೇಡ್ ಕಬಾಬ್ ರೆಸಿಪಿ ಮಲ್ಪ ಅಂತ ಬಂಡಲ್ ಸೊ ತೂಕ ಅಂಚನೆ ಮೂಜು ಕೆಜಿ ಕೋರಿನ ಕಡಪಲ್ ಕೊಡ್ತೀರ ಪಪ್ಪ ಐಟ್ ಒಂತೆ ಸಾರು ಮಲ್ಪನು ಒಂತೆ ಕಬಾಬ್ ಮಲ್ಪನು ಬಂದು ಜಾತ್ರೆ ಬಂದಾಂಡ ಅಲ್ಪ ಖುಷಿ ಏರ್ಪಡಿಸ್ತಾ ದಯಪಂಡ ಮಾತೆರ್ಲ ಒಟ್ಟಿಗೆ ಸೇರ್ಪೇರು ಅಕ್ಲ ಫೀಲಿಂಗನ್ನು ಶೇರ್ ಮಲ್ಪೇರು ಸೊ ಅಂಚಾದು ಎನ್ನ ಕಸಿನ್ ನಕ್ಲು ಬೈದ್ರೆ ಇಟ್ಟು ಒರ್ತಿ ಕಸಿನ್ ನಿಕಲ್ ತೂತರ ಆಲ್ರೆಡಿ ಸೊ ಅಲ್ಡ ಪಾತೆರ್ಪಾಗ ಹಾಯ್ ಒನ್ ಚುಪ್ಪಿ ಬತ್ತಿತ್ತು ದಾನಿ ಬೆಳ್ಮನ್ಗೆ ಬೆಳ್ಮನ್ ಬತ್ತಿತ್ತಲು ದಾದಾಗೆ ನಿನ್ನ ಅಂದಮೇನ ಫೋಟೋ ದೆಪ್ಪುಗ ಹಾಲ ಹಾಯ್ ಪನ್ ಅಂಚ ಎದ್ದಿನಲ್ಲ ಈ ಅಂಚ ನಮ್ಮ ಜಾತ್ರೆ ಎಂಜಾಯ್ ನನ್ನ ಮೆಗ್ದಿ ಬರೋಲ್ಲ ಅಲ್ದ ಸುರಕ್ಷಾ ನನ್ನ ಬರೋಡ್ಗೆ ಮೆಗ್ದಿ ಮಲ್ಲ ಅಂಚ ಜಾತ್ರೆ ಕೋಡೆ ಬತ್ತೀನಿ ಅಲ್ಲ ಕೋಡೆ ಬಾದ ಇದ್ದಲು ಬಟ್ ಹೆಂಗೆ ವೀಡಿಯೋ ಮಲ್ ಬರಾಯ್ಜಿ ಸೊ ಇನ್ನಿಲ್ಲ ಬತ್ತಲ್ಲ ಅಂಚ ಅದು ರಡ್ಡೆಕ್ಲ ಸ್ಟಿಕ್ಕರ್ ಇಚ್ಚಿ ಮುಂದಾಡ
ದಾಲ ಪನ್ನೀರ್ ಅಪ್ಪಟ ಬೇಲೆ ಮಲ್ತದ ಪೂರ ಪೋಯ್ನಿ ಅಂಜ ಓಕೆ ಓಕೆ ಪಪ್ಪ ಜಾತದಲ್ಲಿ ಕಡೆ ನಮಕ್ ಕುರ್ಚಿಜ್ಜಿ ಚೇರ್ ಸೊ ಕುಲ್ಲರೆ ಬತ್ತಿನಕ್ಲೆಗ್ ಚೇರ್ ಬೊಕ್ಕ ಪ್ಲೇಟ್ ಒಣಸಗ್ ಐದು ಬೊಕ್ಕ ಸಾಮಿಯಾನೆಲ್ಲ ಪಾಡ್ಪಾಯ್ ಬಂದಿತ್ತೇರು ಬಟ್ ಸಾಮಿಯಾನ ಎಲ್ಲೆ ಬರ್ಪುಂಡು ಇನ್ನಿ ಇಜ್ಜಿ ಇನ್ನಿ ಖಾಲಿ ಚೇರ್ಲ ಬೊಕ್ಕ ಪ್ಲೇಟ್ಲ ಬರ್ತನು ದಯಪಡ ಬರ್ಸದ ತೂಡತೆ ಬರ್ಸ ಸಾಮಿಯಾನಾಗ ಚಂಡಿ ಹಾಪುಂಡು ಅದಕ್ಕೋಸ್ಕರ ಓಕೆ ಅಕ್ಕ ಸಿಂಪಲ್ ಆದ ಮುಲ್ಪ ಹೋಮೇಡ್ ಕಬಾಬ್ ರೆಸಿಪಿ ಮಲ್ತೊಂದುಲ್ಲಲು ಕೊತ್ತಂಬರಿ ಜೀರಿಗೆ ಶುಂಠಿ ಬೆಳ್ಳುಳ್ಳಿ ಬಕ್ಕೊಂಜಿ ಚಕ್ಕೆ ಪಾಡ್ದಲು ಬೊಕ ನೀರುಡು ಮುಂಚಿನ ನೆನೆದಿತ್ತಲು ಸೊ ಮಾತೆಲ್ಲ ಮಿಕ್ಸ್ ಮಲ್ತು ಕಡೆದು ಬೊಕ ಮಂಜೆಲ್ಲ ಪಾಡ್ದು ಪುಳಿ ಪಾಡೋಡು ಒಂಚೂರು ಪಾಡ್ದು ತಿತ್ತಿ ಲೈಕೆ ಪಾಡ್ದು ಮಿಕ್ಸ್ ಮಲ್ತು ಕಡೆದು ಕಾರ್ನ್ಫ್ಲೋರ್ ಪಾಡ್ದು ಮಿಕ್ಸ್ ಮಲ್ತದು ಬೊಕ ಚಿಕನ್ ಪಾಡ್ನಾಂಡು ಸೊ ಈಸಿ ಆದ ಈ ಒಂಜಿ ಚಿಕನ್ ಕಬಾಬ್ದ ಮಸಾಲ ರೆಡಿ ಆಪುಂಡು ಸೇಮೆ ದಂಡೆ ಬಂದ ಕಡೆದು ಸಿಕ್ಕಿ ಬರ್ಪದಿಯ ನನ್ನ ಪುಂಡಿ ಮಲ್ತದಿಯೋಡು ಎನ್ನ ಮುಂಜಿ ಕನಕ ದಿತ್ತಿರ್ತು ಏತು ಉದ್ದದ ಕನಕ ಬಂಡ ಇಟೇ ಒಟ್ಟ ಉದ್ದ ಉಂಟು ಕನಕ ಅಮ್ಮ ವಾಮ್ಮ ನೀವು ಆ ಟೈಪ್ದ ಕನಕಿ ಏತು ಉದ್ದ ಇನ್ನು ಕಟಮಲ್ ಬರೆಜ್ಜ ಹಾಂ ಗೆಪ್ಪು ಇತ್ತೆ ಸೇಮೆ ದಡ್ಡೆ ಹೊತ್ತಲ್ಲ ಮೆಲ್ಲದೆ ಕೈಕೊಂಡಿಜ್ಜ ಹಾಂ ದಾದನ ಬೇಯರೆ ಬೇಯು ಈ ಕಡೆ ಉನ್ ಮಲ್ತು ದೀತಿನದ ಒಂದು ಒಂದು ತೂಲಾಗೆ ಏತು ಉದ್ದತ್ತ ಹೈಟ್ ಹೈಟ್ ಸುಮಾರು ಉಂಟು ಈತ ಕೋಲೂರ್ದ ಹತ್ರ ಆ ಪೂಜಾ ಅಂದಿತ್ತೆ ಅಮ್ಮ ಕೋಲೂರ್ದ ಹತ್ರ ಆ ಪೂಜಾ ಅಂತ ಬೇಯ್ತಿಜಾ ದಾದನ ಎಂಕಲ ಒಂಜಿ ಕಿಚನ್ ಅತ್ತ ಅವ್ಬಕ್ಕ ಬೇಯ್ಪುಂಡು ಅವ್ಬಕ್ಕ ಬೇಯ್ಪುಂಡು ఏందా ತೂಲೆಗೆ ಅಮ್ಮ ಈರೆ ಗೊತ್ತಬ್ಜ ಅಂದೆ ದೇವರೇ ಒಂದು ಇಂಚಿನ ಇಂಕ್ಲ ಅಂಚಿನ ತಿಂಚಿನ ಅಮ್ಮ ಹಾಡ ಉಂಟು ಅಂಚ ಓಪ ದೇವರೇ ನೀವು ಸೇಮ್ ಇದೆ ಮೂರು ಜನ ಕೂಡ ಈಗ ನಮ್ಮ ಮನೆ ಸೇಮದಲ್ಲಿ ಹೋಗ್ತೀನಿ ತಟ್ಟಿದೆಯಲ್ಲ ಸುಲ್ಕೊಂಡ್ ಬಕ್ಕ ರಮ್ಯಾ ವೇಟ್ ಅಂದ್ ಎನ್ನ ಈತ್ಗೆಲ್ಲೇ ಕೈಟ್ ಬಕ್ಕ ಏತ್ ಮಲ್ಲ ಇಲ್ಲ ಒಂದಾಜಿ ನಾನು ಎಲ್ಲಿ ಅಂದ್ರೆ ಗೆರತೆ ಎಲ್ಲಿ ಆಡ ಯಾವ ಅದೇ ಒಂದಾಜಿ ಜೆ ಪಟ್ ಮಾಡ್ಕೊಡ್ತ ನಮ್ಮ ಕೇತು ಬೋರ್ಡ್ ಅಂದ ಜಾತೆ ಮಾಡುದು ಅಂದ್ ಇಜಿನ ಮಲ ಮಲ್ಲ ಅಂಡ ವೇಸ್ಟ್ ಮಲ್ಪೇರು ಜೋಕುಲ್ಲ ಗುಂಡಿಗೆ ಕಟ್ಟು ಬಂದು ಏನು ಮೇರೆ ನಾನು ಓಕೆ ಈಗ ನಾ ಪೈಲೋನ್ ಬರೋದಿಲ್ಲ ಓದ್ತಾರೆ ನಿಗ್ಗೆ ಯಾನ್ ಪತ್ತೊಡಿಗೆ ಮಮ್ಮಿ ಏನು ಓದ್ತೀರಿ ಒತ್ತು ಮಗ ಒತ್ತು ಬುಡ್ಮೆ ಒಂದು ಮನೆ ಒಂದು ಲಾಯ್ಕೊಂಡತ್ತ ತೆಲುಪು ಅತ ತೆಲುಪು ಅದು
ಕಿಂಚಿಡ್ ಸೀಮೆದಡೆ ಲಕ್ಕ ನೆಂಚಿಡು ಕಬಾಬ್ ಬಿಡೊಂದುಲ್ಲ ಲಕ್ಕ ಮೀದಾತಿಜಿ ಮಾತೆರ್ಲ ಮೀದಾಂಡ್ ಸೇಮೆ ದಡ್ಡೆ ಯಾವ್ಜಿಂದು ರೊಟ್ಟಿ ಕನಪಾದಂಡ ಮುಲ್ಪ ಈ ಜೋಕುಲ್ನ ಕಿರಿಕಿರಿ ಮಾರೆ ಓ ಏನಾಂಡ್ ನಾನು ಎಲ್ಲ ಕಾಂಡೆ ಗೊಬ್ಲೆ ಬಲ್ ಬಾಯ್ ಪೋ ಬರ್ಪೇನ್ ಪೋ ಅಂಚ ರೊಟ್ಟಿ ಕಾಣತೀರಿ ಸೇಮದಡ್ಡೆ ಯಾವ್ಜಿಂದು ಅಕ್ಕ ಕಬಾಬ್ ಬಿಡೊಂದುಲ್ಲೋಲು ಅಕ್ಕನ ಹೋಮ್ ಮೇಡ್ ಮಸಾಲ ಕಬಾಬ್ಗೆ ಓಕೆ ನಮ್ಮ ಸ್ವಲ್ಪ ತಟ್ಟಿಗೆ ದಿಕ್ಕಿನ ಒಂದುಂಡು ಬಡ ಎಂಚಿನ ಎಡ್ಡೆ ಒಂದು ಮಂಡಲ ಒಂದು ಎಡ್ಡೆ ಫಂಕ್ಷನ್ ಇತ್ತಂಡ ಅತ್ತ ಎಡ್ಡೆ ಅಡಿಗೆ ಮಲ್ತಂಡಲ್ಲ ತಟ್ಟಿ ದೀಪಿನ ಒಂದು ಪದ್ಧತಿ ಉಂಟು ತಟ್ಟಿಗೆ ದೀದು ಬೊಕ್ಕ ನಮ್ಮ ಒಣಸ್ ಮಾಡ್ತೀನಿ ನಾನು ಫ್ರೆಶ್ ಅಪ್ ಆದ ಬರ್ಪೆ ಕೂಡ ಆಚೆಲದಿ ಯಾವ ತುಮ್ ಅಪ್ಪೋ ಹಿರೇಗ ಯಾವ ಒಂದ ಸಾರು ಬಸ ಅಕ್ಲೆ ಕೋರಿ ಅಯ್ಯ ಅಕ್ಕ ಮುಜ್ ವಾಡೇರು ಪಾಡ ಟಿಜ್ಜ ಓಕೆ ಕಬಾಬ್ದ ಪೀಸ್ ಟೇಸ್ಟ್ ಮಾಡ್ಕೊಂಡು ಬೇರೆ ಥರ ಥ್ಯಾಂಕ್ ಯು ದೋಸೆ ಇಡತ್ನಾ ನಿಜ ಅದು ಹೋಟೆಲ್ ತಿಕ್ಲಾಗ ತಿನ್ನದ ಹೋಗಕ್ಕೆ ಏತು ಅದು ಗೊರೆಯಲ್ಲ ಇದು ಗೊರೆ ಪೀತಿಕೊನಿ ನನ್ನ ಒಣ ಸ್ಮಾಲ್ ಪುನ ಎಂಕುಲ್ಲ ಯಾನ ಸಾರ್ದ ಪೀಸ್ ಪಾಡ್ದಿಜ್ಜಿ ಕಬಾಬಿ ಪುನಾಗ ಓ ಓಕೆ ಎಂತ ಬ್ಲಾಗ್ ನೆಂಡು ಮಲ್ಪೆ ಚುಮ್ಮಿನ ಡಿಸ್ಟಿಂಕ್ಷನ್ ದ ಪಾರ್ಟಿ ಅಲೌಲ್ ಒಂದಲು ಮಾತ ಒಣಸ್ ಮಲ್ತೊಂದುಲ್ಲ ಮಲ್ನಾತಿಜೆ ಕಟ್ತಿಂಜ ಕುಲೊಂದು ಏನಿತ ಬ್ಲಾಗ್ ನಾನು ಎಂಡ್ ಮಲ್ಪೆ ಏನಿತ ಈ ಎಲ್ಲಿ ಬ್ಲಾಗ್ ಇಷ್ಟ ಹೌದು ಲೈಕ್ ಕೊರ್ಲೆ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ತೆ.